ಐದು ಗಂಟೆಗೆ ಲಕ್ಕದೆ ಗಂಟೆ ಎತ್ತೆ ತೂವಳು ನಿಕ್ಲೆ ಆಜಿ ಪತ್ತಾಂಡಿ ತೊಂಜಡೆ ಪಾರು ನಿಕ್ಲೆ ಬಲೆ ಪೊಯ್ ಪೊಯ್ ಒಂದಿಲ್ಲ ನಡತ್ತೊಂದು ನೀರು ತೀರ್ಥ ಮಾಸತ್ತೆ ಅಂಚ ಇಂಕ್ಲು ಕಡಲ್ ನೀರ ಪೋ ಇಂಕ್ಲಿಗೆ ಕಡಲಿಗೆ 10 ನಿಮಿಷ ಉಂಟು ಬಂದಿಟ್ಟಿಲ್ಲ ಇಲ್ಲ ಒಂದು ಅಲ್ಪಡ್ದು 10 ನಿಮಿಷ 10 ನಿಮಿಷ ಉಪ್ಪೋಡು ನೀಲಿ ತೋದು ನಾಲ್ಕಾಯಿ ಚೂರು ಬಣ್ಣಗ ತೋಜು ತುಪ್ಪ ಬೇರೆ ಅವಳ ನೀರುಂಡ ತೋಡು ಅಲ್ಪ ಅಲ್ಪ ತೋಡು ಪೋನ ಎಲ್ಲ ಜಿಂಜಿ ವರ್ಷಲ್ಲ ಕಂಡಿದ್ದಂತ ಬಲ್ಲ ಫುಲ್ಲು ಬಾ ಮುಳ್ಳುಂಡಿ ಜನ ನಾಯಿಲುಂಡು ಒಂಜಿ ನರಮಣಿ ತೋಜಿ ಒಂದು ವರ್ಷ ತೋಜು ಇತ್ತೆ ಚೂರು ತೋಜು ನರಮಣಿ ಪಂಡ ಮತ್ತೆ ತೋಜು ಉಂಡೆ ನಾಯಿ ಐತಲ್ದು ಕೊರಕ್ಕೆ ನರಮಂಡು ಒಂದಲ್ಲಿ ಬೀಚಿಗೆ ಎತ್ತನೆ ಚೂರು ನೀ ತೀರ್ಥ ಮಾಸೆ ಅಂಚ ಕಡಲ್ ನೀರ ಪೋಪು ರೋಡ್ ಆಪೆ ಸೈಡ್ ಬೀಚ್ ಆಪೆ ಸೈಡ್ ಕೋಡ್ ಬೀಚ್ ಯಾರುನಾ പോയി നെഞ്ചെടുത്ത് പോയിത്തിങ്ങാണമ്മ എന്താ ಬೇತೇನೆ ಜಾಗಿರ್ ಬೈದಿನಿ ಅಲ್ಪ ಜನ ಉಳ್ಳೇರು ಮಸ್ತ್ ಜನ ಒಯ್ದೇರು ಎದುರು പോയാ ಒಮ್ಮೆಕ್ಕೆಲ್ಲ ಅವಣ್ಣಲ್ಲ ನೇಬರ್ದ ಒಳ್ಳೆ ರಂಚಿ ತೋಜ್ಜಿನೆಟ್ಟು ಅದೆಲ್ಲ ಬೈತಿ ಆಮೇಲೆ ಟೀಚರ್ ಜನ ಇಪ್ಪಟ್ಟು ಮಾತ್ರ ಎಂಕಲ್ನ ಆಂಡ್ ಕಡಲ್ ಮೇಯ್ದು ಇತ್ತೆ ಪೋಂದೆಲ್ಲ ಇಲ್ಲಡೆ ಚಂಡಿ ಮುದ್ದೆ ತಂಚ ಶೀತ ಸುಧಾರ ನೋಡಿದ್ವಿ ಅಂಕಲ್ ಪೋಂದೆಲ್ಲ ಆಂಡ್ ಇತ್ತೆ ಎಕಡೆ ಬಣ್ಣಗ ಕತ್ತಲೆ ಆಯ್ತು ನತೆ ದಾಳ ತೂಚರು ಇತ್ತೆ ತೂವೋಳಿ ಈ ಬಲ್ಲೆ ಮಾತ ಅವೇ ಬರಂತೀನಿ ಎಕಡೆ ಬಲ್ಲೆ ಮಾತ ಪೋಡು ನೀರು ಮಾತ ಉಂಡು ಬರಂತದೆ ಬೊಳ್ಳ ಉಂಡು ಮೂರು ಗಡ್ಡೆ
पोय बीच पोट बत्ता पाहतो तुम्ही दांड शीताला सुरांमध्ये मेट आणि व्लॉग नीट केन मनपुगा नेक्स्ट व्लॉग बाय बाय.